This program is brought to you by Udbhav developers. Powered by ಲಲಿತಾನಲ್ಲಿ ಡೈಮಂಡೇ hero, charges ಎಲ್ಲ zero. Lalitha ಮಂಗಳೂರಿನಲ್ಲಿ ಮಾತ್ರ. ಸಂತೋಷ್ rice mills ರವರ double star Santosh ಕುಚಲಕ್ಕಿ ಹಾಗೂ ಅವಲಕ್ಕಿ. ಉಪ್ಪು ಪುಳಿ ಖಾರ ಎಣ್ಣೆ ಒಂಜಿ ಪುಂಡಿ ಕುರ್ಲರಿ ಮೊರೆತು ಮೊರೆತು ಕೊರ್ಪ ತುಲೆ ತೆಲಿಕೆದ ಚರ್ಂಬುರಿ ನಲಿಪರ ಕಾಸಿಚ್ಚಿ ತಿಲಿಪುಲೆ ರಾಸಿಚ್ಚಿ ಬಸರಡು ಕುಶಿತ ಕಮ್ಮೆನ ಬಲಸಗ ಕುಸಲದ ತಮ್ಮನ ಚರ್ಮುರಿ ತೆಲಿಕೆದ ಚರ್ಮುರಿ ಚರ್ಮುರಿ ತೆಲಿಕೆದ ಚರ್ಮುರಿ ಚರ್ಮುರಿ ತೆಲಿಕೆದ ಚರ್ಮುರಿ ಚರ್ಮುರಿ ತೆಲಿಕೆದ ಚರ್ಮುರಿ. ಕೊರೆಪು ಮುಗಿ ಕಾಸ್ತಾಯ ಕೊರೆಪು ರಾತ್ರಿ ಇಡೀ ಎತ್ತು ಸೈಯರ ಬರ್ತಜ ಏನ ಬಡಿದ್ಯಾ? ಹಲೋ, ಒಣಗ ಕುದುರೆ ದಾನೆ ನೀನಂದ್ರೆ ಯಾನ ಏತ್ ಸರ್ತಿ ಪಂಡೆ ಮಾರಾಯ್ದಿ. ಎನ್ನ ಈ ಫೋನ್ಗೆ ಕಾಲ್ ಮಲ್ಪೊಡ್ಚಿ, ಎನ್ನ ಲ್ಯಾಂಡ್ ಲೈನ್ಗೆ ಮಲ್ಪೊಂದು. ಈ ಫೋನ್ ಪೊಲೀಸ್ ತಕಲು ಟ್ರೇಸ್ ಮಲ್ತೊಂದುಂಡೆ. ಎಂಚ ಗೊತ್ತುಂಡೆ? ಗೊತ್ತುಂಡು. ಬರ್ತ್ಡೇ ಅತ್ತ, ಪುಟ್ಟಣ ದಿನ ಅತ್ತ, ಗಿಫ್ಟ್ ಕಣಪ ಮಾರಾಯ್ದಿ. ದಾಯಿ ಕಿರಿಕಿರಿ ಮಲ್ಪ ನಿಕ್ಕೆ? ಯಾನೊಂಜಿ ಶೇವಿಂಗ್ ಮೆಷಿನ್ ಸಾ ಸಾವು shaving machine, washing machine ಕಣಪ ಬರ್ಚಾ ತಾಯಿ ಬರ್ಚಾವು. ಹಾ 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 ಹಾ, ಚೂಡಿದಾರನ ಆವ್ಯ ಕಣಪ ಆವ ಪತ್ತಾರೆ ಅಪ್ಪನು ಪತ್ತಾರೆ ಅಪ್ಪು ಅವು ಮಾರಾಯ್ದಿ. ಓ ಕುದ್ರೆ ಫೋನ್ ದಿಲ್ಲ ಮುಡಿ ಆನ ಮಂಡೆ ಚಡುಲ್ಲಾನು ದಿಲ್ಲ ದೀಪಜ ಅಪ್ಪ ಯಾನ ದೀಪೆ ಆವು ಆವು. ಎಂಚಿನ ಅವಸ್ಥೆ! ಯಾನು ಒಂಜಿ ಈ ಸರ್ತಿ ಆನ್ಲ ಒಂಜಿ ಅರ್ಧುನ ಉರಿ ಉಂದಿನದು ವಾಷಿಂಗ್ ಮೆಷಿನ್ ಕಣಪ್ಪ ಎಂದು ಬಂತೀನಿ. ಅದು ಕೂಡ ಚೂಡಿದಾರ ಕೂಡ ಇನ್ನು ಪೂದ ಅರ್ಜೋಡ ಬಂಗಾರದೇ ಹುಡಿ ಸಾವು ಮಾಡ. ತುನ್ಯಾನ ತುನ್ಯಾನ. ಸಾವು ತುನ್ಯಾನ. ತುನ್ಯಾನ. ಸುನಿಲ್ ಅಂದ್ರೆ ಒಂಜಿ ಅಂಡರ್ ವೇರ್ ಒಂಜಿ ಡ್ರಾನ್ ಒಂಜಿ ಲೆಪ್ಪುನ. ಅಂಡರ್ ವೇರ್ ಎತ್ತಿ ಅಂಡರ್ ಅಂಡರ್ ವರ್ಲ್ಡ್ ದೋನ್. Under world ದೋನ್. ದೋನ್. ಅಂಡರ್ ವರ್ಲ್ಡ್ ಒಂಜಿ ಡಾನ್ ಒಂಜಿ ಲೆಪ್ಪುನ ನಿಕ್ಕ ಬಂಗ ಆಪುಂಡಲ್ಲ. ಬಾಸ್ ಲೆಪ್ಪು ಬಾಸ್. ಗೊತ್ತಾಯ್ತು ತುನ್ಯಾನ. ಬುಕ್ಕ ನಮ್ಮಲ ಪುದಾಳಿ ಎಂಚಿನ ಒಂಜೆತ ಅಂಡರ ತಮ ಉಂಡ ಪುದಾಳಿ. ದಾನೆ? ಇಂದೆ ತುಳಿ ಎನ್ನ ಪುದರ್ ಲಾಜಿ, ಇನ್ನ ಪುದರ್ ತುನಿ, ನಾನೊಲಿ ವಾಮನೆ, ಬುಕ್ಕೊಲಿ ಮಂಜಿ. ಬೊಕರಿ ಕೋಮಾನೆ. ಪುದಾರ್ ನಮ್ಮ ಚೇಂಜ್ ಮನ್ಪೋದು. ಪುದರ್ ಪುನತ್ಯ ಪುದರ್ ಪುನತ್ತು ನಮ್ಮ ಮಲ್ಪಿನ ಬೇಲೆ ಉಪ್ಪುನು. ನಮ್ಮ ಪುದಾರ್ ಚೇಂಜ್ ಮನ್ಪುಗ. ಎಂಚ? ಇಲ್ಲಿ ಖಾಲಿ ತುನಿ ಅತ್ತಿ. ಬೊಕ? ಇಲ್ಲಿ ಟೆಂತ್ಲಲ್ ತುನಿ. ಟೆಂಪ್ಲಲ್. ಟೆಂತ್ಲಲ್ ತುನಿ. ಏ ಸೆಂಟ್ರಲ್ ಸುನಿ. ಟೆಂತ್ಲಲ್ ತುನಿ ಯಾನ್ ಖಾಲಿ ಲಾಜೆತ್ತು ರೂಪಾಯಿ ಲಾಜಿ ರೂಪಾಯಿ ರೂಪಾಯಿ ಲಾಜಿ. ರೂಪಾಯಿ ಅತ್ತ ಮಾರೆ, ರೂಪಾಯಿ ರಾಜಿ. ರೂಪಾಯಿ ಲಾಜಿ. ಆಯ ಮಂಜೆ ಉಲ್ಲತೆ ಖಾಲಿ ಮಂಜೆ ಅತ್ತಿ. ಬೊಕ? ಆಯ ಮಾದೂಲು ಮಂಜಿ. ಮಾದೂಲು. ಮಾದೂಲು ಮಂಜಿ. ಏ ಮಾಡೂರು ಮಂಜಿ. ಮಾದೂಲು ಮಂಜಿ. ನನ್ನಲ್ಲಿ ಲಘು ಉಲ್ಲತೆ ಲಘು. ಲಘು. ಖಾಲಿ ಲಘು ಅತ್ತು ಲಂಬು ಲಘು. ಲಂಬು ಲಘು. ಲಂಬು ಲಘು. ಅಪ್ಪ ನಮ್ಮ ಪುದಲ್ ಗೊಂತೆ ಗ್ಲಿಪ್ ಗ್ಲಿಪ್. ಕ್ಲಿಪ್ ಹೋಗ್ತದ. ಏ ತುನಿಯನ್ನ ತುನಿಯನ್ನ. ಎಂಚಿನ? ಅಗಲಿತ್ತೆ ಬೇಲೆ ಮಲ್ಪುನ ಅಕಲ್ ಪೋತೇಲತ್ತ. ಅಲ್ವೇ? ಎಂಚ ದಾಲ ಮಲ್ಪೆಲ? ಮಲ್ಪಂದೆ ಅಕ್ಲೆಗೆ ಎದೇನ ಟ್ರೈನಿಂಗ್ ಮಾತ ಕುಲ್ತುನು ಮಾಲೆ. ಇಲ್ಲಿ ಟೈಲಿಂಗ್ ಕೊತ್ತಾಲೈತಿ. ಎಲ್ಲೋನು ಒಲಿಯೋನು ಕಾಸುದಾಯನ ಪತೊಂದು ಬಲೊಂದು ಇಲ್ಗೆ. ಈ ಮಂಡೆ ಚಾಣ್ ಬುಡ್ಚಿ. ಇವು ಯಾರೇ ಬಂತ ಅಕಲ್ದ ಎದೇನ ಕಾಸುದೆ ಓಲಾಂಗ ದಿಕ್ಕಿಂದಂದ ತುಂಬೊಂದು ಬಲ್ಲೆ. ಅಕಲ್ ತುಂಬೊಂದು ಬಲ್ಪುನ ಇಪ್ಪಜ್ಜೆ ತುನಿಲನ್ನ. ಇತ್ತೆ ಉಂದತೆ ಬದ್ದಿದಾಯನ ಫೋನ್ ಬಲೊಂದುಂದತೆ. ನೀ ದಾಯ ಬತ್ತಿಗೆ ಮಾತ ದುತ್ತು ದಾಯ ತಂದನ್ಯಾ. ಬದ್ದಿಗೆ ಯಾನ ದುತ್ತು ಎನ್ನ ಬುದ್ಧಿಗೆ ಕೊಲಿಯಲ್ಲಿ ದೆತ್ತೊಂದು ನತ್ತಿ. ಬೊಕ? ಇಂದೆನ್ನು ಮಾತ ಇಲ್ಲಿ ಕುಲ್ಲುನ ಇಂದು ಗನ್. ಒಂದು ಕಲ್ಪಸುದಾಯ ಕಣ ಇದೆ. ಗಲ್ಗಸತ್ತ ಗನ್ ಮುಗಿತ್ತಂದ ಅಲ್ಪ ಗೊಬ್ಬುನ ಐಕು ಗಲ್ಗಸ ಒಂದು ಬತ್ತಿನ. ಇಂದೆ ಪಿತ್ತುಲು. ಪಿತ್ತುಲ ತಾವು. ಬೀತತ್ತಿ. ಪಿತ್ತುಲು. ಬೀತತ್ತಿ ಕಲ್ಪತ್ತಿ. ಮಾತ ಬತ್ತಿದ್ದು ತೊಂದನೆ. ಹಾ, ಹಾ. ಆಯು ದುತ್ತು ಕೊಳುವುದಕ್ಕೆ ಎಲ್ಲ ಕೊಲ್ಚಿದ ಬಲ್ಪೆ ಅಂತಿ. ಆದ ಈ ಮರ್ಯಾದೆದ ಪನ ಎಂಕ್ಲು ಎದ್ದ ಒಂಜಿ ಒಂಜಿ ನಕ್ಕೂರುನ ಗಾಲ ಬಾರ್ದ. ಐದು ದುಂದು ತಿಕ್ಕಣದಲ್ಲ ನಿನ್ನ ಬಂದು ಅಸಲು ಮಾತ ಕೊಲ್ಪಗೆ ವನ. ತುನಿಯನ್ನ ತುನಿಯನ್ನ. ನಮ್ಮ ಇತ್ತೆ ಅಕ್ಕಲ್ನ ಸುದ್ದಿ ಬಾತನ್ನ ಕಲಿ ಅಕ್ಕಲೆ ಬಲು ತುಲೆ ತುಲೆ. ಒಲೆಲೆ. ಅಲ್ಲಿ ಅಲ್ಪ ತುಲೆ. ವಾ ಬಲೆ ಮಗ ಬಲೆ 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 ಬಲೆಮ್ಮ ಬಲೆ. ಅಯ್ಯೋ ದೇವರೇ. ಅಲ್ಲಿ ದಿತ್ತಾಲ ಅಕ್ಲೆಲ್ಲ ಗಾಂಧಾಳಿ ಅವತ್ತನೆ ಕಣ್ಣು ಗುಟ್ಟು ಆತೊಂದು. ಅಯ್ಯೋ ಓ ಮಾರಿ ಪತ್ತನಾಗ್ಲೆ ನಿಕ್ಲು ಓ ವ್ಯಾವರ್ಸಿಲ್ಲ ನಿಕ್ಲು ದಾಯ ಕಣ್ಣು ಕುತ್ತು ಕಟ್ಟುತ್ತಾರೆ ಮಾರೆ. ಈರ ಬಂಡತೆ ಕಣ್ಣకు ಗುಂಟು ಕಟ್ಟುತ್ತಿಲ್ಲ ಎತ್ತೊಂದು ಬರಡುಂದು. ಅಯ್ಯೋ ದೇವರೇ, ಯಾನ ಕಣ್ಣು ಕುಂಟು ಕಟ್ಟುತ್ತಿಲ್ಲ ತೊಂದು ಬಲೆ ಬಂತನೆ. ಕುಂಡು ಇಚ್ಚಳೆ ಕುಂಡು Weapons please. ಹಾ, ಐನ ಐನ ಐತೆ ಕೊಡ್ತಾನ ಓಲ ತಿರ್ಗುದು ದೀತುಂಡ ಮಾರೆ. ನಿನ್ನ ಎಂಚಿನ ಅಂದಿತ್ತೆ ಸುಗ್ರೀವನ ವೇಷನ? ಚಂಡಿ ಮಿತ್ರ ಮಾಡೊಂದ. ಯಾರು ಏತಮಲ್ಲ ರೌಡಿ ಅಲ್ಲ, ಎನ್ನ ಗ್ಯಾಂಗ್ ಅವೆ, ಚಂಟಿ ಗ್ಯಾಂಗ್. ಹಾ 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 ತಲ್ಲೆ ಕಟ್ಲೆ ಆಯ್ ಬಿಕ್ರಂಚ ಕಟ್ಟಂದ ಆಯ್ ಪಾತಿರ್ನಿಂಚೆ ಓಲಿತೆ ಅಂಬಿ ಮುಜಿಗಾಸೆ. ತಕ್ತೀನಿ ತಕ್ತೀನಿ ತಕ್ತೀನಿ. ಯಾನ್ ಪಂಡೆ ಕಣ್ಣು ಕುಂಟು ಕಟ್ಟೊಂದು ಲೆತ್ತ ಪೊಕ್ಕಲು ಬರ್ಚಿಂದು. ಪಂಡೆ ಕಟ್ಟು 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 ಪಂಡೆ ಅಂಚೆ ಕಟ್ಟೊಂದು ಹೋದು ಆ ಲೊಕೇಶನ್ ಹೋದ್ರೆ ಹೆಂಗೆ ಎಲ್ಲ ಬರ್ತೀನಿ. ಬೀಚ್ ಕಟ್ಟಿಟ್ಟಿತ್ತೆ. ಬೆಚ್ಚಿದಲ್ವಾ? ಬೀಚ್ ಬೀಚ್ ದವಳಿತೆ ದಣಿ. ಬೀಚ್ ಬಂದದಾರೆ. ಬೀಚ್ ಬಂದ ಕದಲವಲಿ. ಕದಲ ಚಾವುದಿಲ್ಲ, ಕಡಲ್ದ ಬರಿ. ಕಡಲ್ ಕಡಲ್. ಕಡಲ್ ಬಿ ಕಡಲ್ ಇತ್ತೇತ ಎಂಚೊಲ್ಲೆ ಉಂಡ. ಬೆಡ್ಡ ಕಾಸ್ತೆ. ಆಯನ ಕಾತುಂದು ನಿಕ್ಕೆ ಎಂತ ಗೊತ್ತಾದ? ಆಯ್ ಕಾತು ಕುಂದಿದೆ ಕಾಸು ಉಂಡ. ಆಯನ ಕಾತುಂದು ನಿಕ್ಲೆ ಎಂತ ಗೊತ್ತಾದ? ಕಾತು ಕುಂದಿದೆ ಕಾಸು. ಆಯದ ಕಾಸುಂಡು ಬಂಡದು ನಿಕ್ಲೆಗೆ ಎಂತ ಗೊತ್ತಾಯ್ತು ಬೇವರ್ಸಿಲೆ? ಗೊತ್ತಾಂಡ ಬೇವರ್ಸಿ. ಮುದಿ ಕಾಸೆ. ಗೊತ್ತಾಂಡ ಬೇರೆ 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 ದಣಿಗುಲೆ ಅಡ ಚೀಟಿ ಇತ್ತು. ಚೀಟಿ. ಚೀಟ್ ಬಂದು. ಚೀಟಿ ಬಂದು ಎಂತ? ಚೀಟಿ ಬಂದತ್ತಿ, ಚೀಟಿ ಇತ್ತು. ಚೀಟಿ ಇತ್ತು. ಆರನ ತುಕ ಪೂರ ಎಂಜಿನ ಓದು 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 ಓದು. ಲೇ ಓದ್ಲೆ. ಓದಿಯಾ ಎಲ್ಲ ಕಣ್ಣು ಮಯ ಮಯ. ಓದಿ ಕಗ್ಗಸು ಹಂಚಿದ್ರೆ ಗನ್ನಿ. ಓಡಿ ಹಿಂಗ್ ಬರ್ತವ ಬ್ಯಾಗ್ ಬರ್ತಿ. ಬೆಳತ್ತ ಕನಪು ಒಂದು ಕತ್ತು, ಬಾಲದ ದಂದು ಎಳೆದು ತುಂಡು, ನಾಲ್ಕು ಓದು, ಒಂಜಿ ಬತ್ತಿ ಪೊಯ್ಯೆ, ಲತ್ತು ಕತ್ತು ಕಲ್ಪೂಲ. ಎಂಚಿನ ಎಂದು ಸತ್ಯನಾರಾಯಣ ಪೂಜೆಯ ಸಂಬಂಧ. ಅವಿಲ್ಲದ ಗಣೋಮದ. ಬಾರಿ ಬರ್ತಯ. ಎಲ್ಲ ಗಣೋಮ ಉಂಡು. ಈ ಬರ್ಕತಾ ಪೂಜೆ ಬೇವರ್ಸಿ ಬರ್ಕತಾ ಪೂಜೆ ಈ ಜೋಕ್ಲೇನ್ ಮಂಗೆ ಮಾಡ್ತದೆ ಅಭ್ಯಾಸ ಆತದ ಹೋದ್ರೆ. ಪ್ರಜ್ವಲ್ ಕುಮಾರ್ 50,000. ಪ್ಲಗ್ ಬರ್ತದ. ಪ್ರಜ್ವಲ್ ಕುಮಾರ್ 50,000. ಪ್ರಜ್ವಲ್ ಕುಮಾರ್ 50,000. 50,000. ಅವು ಆನಿ ಗುಳಿದ ಬೇರೆ ದೇತೊಂದ. ಗುಳಿಲ್ದ 50,000. ಸುಂದರ್ ಲೈ ಮಂದಾಲ 75,000. ಹೋಗಿದೆ ನಾಚು ನರಕಾತೆ. ನಾಯ ಗಾಡಿ ತೆತ್ತಿದೆ ಸತ್ತು. 75,000. ಎಪ್ಪತ್ತೈದಾ? ಮಂಜುಲೈ ಮೂಳೂರು 2 ಲಕ್ಷ. ಲಕ್ಷತ್ತವು ಲಕ್ಷ. 2 ಲಕ್ಷ. ಆಯ್ತು ದುಡ್ಡು ಇತ್ತದಲ್ಲ ಕುಡದಾಯಿ ಮಾರದೆ ತೊಂದೆ. ಫ್ಲಾಟ್ ತೊಂಡ್ರ. ಪ್ರಶಾಂತ್ ತುಲ್ಯ 1.5 ಲಕ್ಷ. 1.5 ಲಕ್ಷ. 1.5 ಲಕ್ಷ. 1.5 ಲಕ್ಷ ಕಮ್ಮಿ ಆಯ್ತು, ಕೊಂಚ 50,000 ತೊಂದರೆ ಯಾವಲ್ಲ. ಕಲಾವಿದರ ಆನವಿನ ತಿನ್ಪಂಡ ಕದದ. 1.5 ಲಕ್ಷ. ಸೋಮನಾಥ್ ತೆತ್ತಿ ಮಂಗಲ್ಪಾದಿ 25,000. ಆಯ್ ಕಮ್ಮಿ ದುಡ್ಡು ಪಾಪ. ಕೋಳಿ ಕೋಳಿ ತರುವುದಕ್ಕೆ. ಕೋಳಿ ಜಬಡ ಇಲ್ಲಿಕ್ಕೆ. ಕೋಳಿ ಕೋಳಿ ಜಂಪದಲ್ಲಿಕ್ಕೆ. ಅದು ಇವತ್ತೊಂದು ಇವತ್ತು ಬರುವ. ಬಸ್ ಐಕೆ ಒಂಜಿ 2,500 ಸೇರ್ಸಾವಡವೆ. ಹೋಯ್ತಲ್ಲ 2,500. 2,500 ಆಯ್ ಬಿರಿಯಾನಿ ತಿಂತೆ. 2,500 ಬಿರಿಯಾನಿ ಆಗುಂಜಿ 50 ಗ್ರಾಮ್ ಬಿರಿಯಾನಿ ಯಾವುದು ಅಂದ್ರೆ 2,500 ಬಿರಿಯಾನಿ ಆಗ ತೂಕುಂಡ ಮುಗಿಯೋಣ. ಆಗ ಐವನೇ ಕೊಡ್ತೀನಿ. ಒಂಜಿ ಬಿರಿಯಾನಿ ಆಯ್ತು ಆಯ್ ತಿನ್ನಾಗ ಎಂಕ್ಲೆಗ್ ಆಸೆ ಆಯ್ತು. ಐಕೆ ಎಂಕುಲು ರಡ್ಡು ಜನ ತಿಂದ ತಿಂದು ನನಗೆ ಬಿರಿಯಾನಿ ಟೇಸ್ಟ್ ಇತ್ತು. ಬೊಕ್ಕ ಇಲ್ಲಾಡಿ ಫೋನ್ ಮಲ್ತ್ಕೇಂಡೆ ಬಿರಿಯಾನಿ ಬೋರ್ಡ್ ಅಂದ್ ಬೋರ್ಡ್ ಕೊಂಡಿ ಬೊಕ್ಕ ಎಂಕಲ್ ಕುಟುಂಬದಾಕ್ಲೆ ಪೂರ ಒಂಜೊಂಜಿ ಪ್ಲೇಟ್ ಪಾರ್ಸಲ್ ಮಲ್ತಂಡು ರಡ್ಡಿ ಇಲ್ಲಾಡಿ ಇಲ್ಲ ಒಟ್ಟಿಗೆ 2,500 ಆತಂಡು. 2,500 ಧರ್ಮ ನಿಕ್ಲ ತಿಗಳಿಗೆ ದಿಂಡು ಮಾಡ್ಲೆ. ಲದ್ದನೆ ತಾವಿಲ ನಂಕಲ ಅದ್ದು ಬಿರಿಯಾನಿ ಕೊನತ್ತು ಬೇಲಿ. ಸನ್ನಿ ವೆಯ್ಯಲ್ಲ ನಿಕ್ಲ ನಿಕ್ಲ 1,500 ಬಿರಿಯಾನಿ ಖರ್ಚು ಮಾಡ್ಬಿಡಾರ್ದು. ಮೇಲೊಂದು ಸ್ಟೌದ ಬಿತ್ತು ಕುತ್ತ ಕುಳ್ಳದು ಬೇಯ್ಪದ ಅಡಗಿ ಉಪ್ಪು ಪುಳಿ ಮುಟ್ಟಬಾರ್ದು ಆನೆ ಅಕ್ಕಿದು ತಿನ್ನರ ಪೂಜೆ ಬೇವರ್ಸಿಲ್ಲ. ಅವು ಎಂಚಿನ ಎಲುವತ್ತಿ ಮಾಸ ಬೊಚ್ಚ. ದನ್ಕ್ಲೆ ಇತ್ತೆ ಲದ್ದನೆ ತಾವಿಲకు ದಾಯ ಮಂದಿ ಎಟ್ಟೆ ಮಲ್ಪಾಲ ಎಟ್ಟೆ ಅಂಕ ತಿಕ್ಕಿಜನ ನಮ್ಮ 5 ಲಕ್ಷ ಕೇಂದ್ರ 5 ಲಕ್ಷದ ಒತ್ತುಕು ಲದ್ದನೆ ಸಾವಿರ ಅಲ್ಲಗ. ಅವಾಗ 5 ಲಕ್ಷ 2,500 ಆಗ್ಬಿಡ್ರು. ಕುಟ್ಟಿ ಹುಷಾರಿಲ್ಲ ಬೈ. ಏ ಮಂಜು ಕಾಲ್ ಮಲ್ಪು ಕಾಲ್ ಮಲ್ಪು ನಾ ಮಾಡ. ತಿರುಮಲ ಮಗಿ. ಆತು ಅಕ್ಕ. ತಿಂಗವರ. ಹಲೋ ಮುಖ ಎಂಜಲ್ಲಂಬೆ ಉಂಡನೆ ಏ ಕೈ ಬಾಯ್ತಾ ಕೊಕ್ಕ ತುಕ ಇಂಚಿ ತಿರ್ಗಿ ಕುದಿ ಕಾಸ್ತೆ ಆನೆ ಬರ ಕೆಟ್ಟ ಕೆಟ್ಟ ಕಂಡೆ ಕುಲ್ಲವೆ ಆಯ್ ಬತ್ತನೆ ಏನು ಎಂಕ ಮಾಡು ಬೇರೆ ಬಂಡೆ ನಮ್ಮ ಬೇವರ್ಸಿ. ಆ ಫೋನ್ ಆನ್ ಫೋನ್ ನಂಬರ್ ಇದ್ದೆ. ನಂಬರ್ ಕೇಳಲ್ಲ ತಾಯದ. ಅರೆ, ಇಂಚ ಕೇಳು. ನಿಕ್ಕಲ್ಲ. ನಿಕ್ಕು ಬಾಯಿ ಇಜ್ಜಂಬೆ. ಉಂಟು ದೆಪ್ಪ. ನಿಕ್ಕು ಬಾಯಿ ಇಜ್ಜಂಬೆ ಕೇಳು. ಆಗ ಬಾ ಇಜ್ಜೆ. ಆ ದೆಪ್ಪು. ಹುಟ್ಟದಮ್ಮ. ದಾಯಿ ಆಯ್ತು ಕಟ್ಟುದಾರ ಮಾರೆ ಸೈತು ಹೋತು. ನಂಬರ್ ಇತ್ತು ಮೇ. 160/2. ಆ ರಡ್ಡು ಬಾರಿಗೆ ಬಂದು ಖಾಲಿ ನೂತಾಯಿ ಮಾಡು ನಂಬಿ. ಲದ್ದು ಬಾಲುಂದು ಪನ್ಪುನಯೇ. ಅಂದೆ ಅಬ್ಬಗಡ್ಡೆ ಉಂಡು. ಐತೂರು ಗ್ರಾಮ, ಸುಂಕದಕಟ್ಟೆ ಅಂಚೆ. ಇಲ್ಲದ ನಂಬರ್ ಪಡೆಯುವುದಿಲ್ಲ. ದೋಲ್ ನಂಬರ್ ಅತ್ತು ಮಾರೆ ಮಲ್ಲ. ದೋಲ್ ದೋಲ್ number. Phone number, phone number. ಏರ್ನ? ನಿನ್ನ ಅಮ್ಮೇಲ್ನ. 9 9 0 1 8 8 3 3 5 3 2. 3 3 5 3 ಏ ಪತ್ತೊಂದು ಐಜ. ಅತ್ತ ಜನ ಒಂಜೊಂದೆ ಪಕ್ಕೇರಿದಲ್ಲ ಸುರುತಲ್ಲ ಒಂಜೊಂದೆ ಪುದಕ್ಕೆ ಒಂಜಿ ಬಚ್ಚಿ. ಹಾ ಏರ್ನ ಬುದಾರ ಬತ್ತನವೆ? ವರದ. ವರದ ಬಲಿ ಬಿಟ್ಟು ಬಾನೆ ಹಡಬಡಿಗೆಟ್ಟೆ ಗೆಂಬುದಿ ಉಳ್ಳೆ ಉಳ್ಳೆ. ಏರಿ. ಆ ಏ ನಮ್ಮೆ ಇನ್ನ ಅಪ್ಪನ ಪಾತ್ರ ಎಂದ ಇನ್ನ ಸಾವು ಮಾತ್ರ ಬ್ಯಾವರ್ಸಿ ಪದರ. ಹಲೋ ಹಲೋ, ಏಯ್. ಉದಾಹರಣೆ ಕೇಳಿದ್ನಾ? ನೀವು ಟೆಲಿಫೋನ್ ಬೇ. ತೆಲಿಪ ರೌಡಿ ಬ್ಯಾಗ್ ಮುಳ್ಳೂರು ಬಂಜೆ. ಹಾ. ಮುಳ್ಳು ಒಂಜಿ. ಮುಳ್ಳೂರು ಬಂಜೆ. ಯಾ ಮುಳ್ಳು ಒಂಜಿ ರೇನಿ. ಹ್ಮ್. ಮುಳ್ಳು ಪಂಜತ್ತಿ. ಹಾ. ಮೂಳೂರು ಮಂಜಿ. ಮುಳ್ಳು ಒಂಜಿ. ದಾದಲ್ಲ ಪಂಜಿ. ಅಗಿಲೆ ಬಗೆನ ಅಗಿಲೆ. ಅಗೇಲಪ್ಪ. ನೀವು ಮಾಲೆ ದೀಪೆ ಅಗಿಲೆ ಬಗೆ ಫೋನ್ ಮಾಡ್ತೇನೆ. ಏ ನಮ್ಮ ಮಗಿ ಮುಳ್ಳು ಉಳ್ಳೆ ಏತ್ ಕಾಸಿಗೆ ನೋಡಿ. ಎಂಕಲ್ನ ಕತ್ಪಾದಿರ್ಲಿ ಪನ್. ಎಂಕಲ್ನ ಕಟ್ಪಾಡಿಡೆ. ಹತ್ತು ಮಾರದ ಕಷ್ಟ. ಎಂಕಲ್ನ ಕಷ್ಟ ಇದೆ. ಇಲ್ಲ ಮಗೇನ್ರಿ. ಒಳ್ಳೆ. ಹಾ, ಹುಷಾರ್ಲಿ ಪಾತೇರಿಯಾ. ಎಂಚಿ ಸಾವುಡಿ ಅಲ್ಲಿ ಪಾತಿರ್ನೆ ಈ ಪಾತಿರಿಯ ಆಡ. ನಿನ್ನ ಅತ್ಯ ಆಡ. ಆಡ ಹಾ. ಯಾವ ರೌಡಿನ ಪಾತೇರಿಯಾ? ತುತ್ತಿನ. ದುಡ್ಡು ಬರ್ಲಿ. ಓಟೆ ಕಾಸು ಮಾಡಿ. ಆಚರಣೆ ಕೇಳುವ. ಆಯ್ ಪಾತೇರ್ಜಿ, ಆಯ್ ಪಾತೇರ್ಜಿ. ನಮ್ಮೆರಿಗೆ ಬಾಯಿ ಬರ್ಪುಜಂಬೆ. ಬರ್ಪುಂಡು. ಹಲೋ ಹಲೋ. ಕಿರಂಬುಯ ಕಿರಂಬು ಒಂದ ಕಿರಂಬು ಓಟೆ ಮೂಲು. ಕಟ್ಟ. ಕಟ್ಟಾಂಡ ಕತ್ತಿ ಅದೇ ಮೂರ್ನಾಗ ಬೊಕ್ಕ ಕಟ್ಟಾಂಡ ಹುಲ್ಲುಂಡ ಕಟ್ಟಾಂಡ ಮಲ್ಲಜ್ಯ ಕಟ್ಟಾಂಡ ಹೂವು ಕಟ್ಟಾಪುನಿಗೆ ಫೋನ್ ಕಟ್ಟಾಪಿನ ಮಲ್ಲ ವಿಷಯನ ಇತ್ತ ಐದು ನಿಮಿಷಡು ಆನ ಇಲ್ಲದಕ್ಕಲ್ ನಾ ಫೋನ್ ನಂಕ್ ಬರ್ಪುಂಡು. ಬರ್ಪುಂಡು. ಪ್ರಾಣ ಹಣೆ ಹೊರಗೆ. ಬತ್ತನ. ಬತ್ತನಂದಾಡ ಕಾಸುಗೆ ನಮ್ಮೇರ್ಗ. ಏತ್ರಿಂದ? ಏತೊಂಜಿ ಒಂಜಿ ಏತ್ ಯಾ ಒಂಜಿ 700 ರೂಪಾಯಿ ಯಾವ. ಏ ದನಿ, ಇತ್ತೆ ಆಯನ ರೀತು ತುಯಲ ಕಾಕಾಜಿ. ಆಯ್ತು ಯೋತು ಜನ ನಂಬಿಯకు ದುತ್ತು ಕೊಳಿರುಂಡು. ಅಪ್ಪ ಗಂಭೀರ ದುಡ್ಡು ಕೊರಿಯರ್ ಇತ್ತರಂದಾಂಡ ಏತು ಮಲ್ಲ ಜನ ದುಪ್ಪಿಯ. ಉಪಯೋಗ ಏತು ಕೊಳಿಯಲಪ್ಪ ನಮ್ಮ ಅಮ್ಮೇಲಕ್ಕೆ ಏತು ಕೊಳಿಯಲಪ್ಪ ಅಂದು ಒಂಜಿ 5 ಲಕ್ಷದ್ದು ಮಿತ್ತೆ ಕೇಳಿ. ಅಂದ. 5 ಲಕ್ಷ ಲತ್ತಲೆ ಸಾವಿರ. ಕನ್ನಡ ಸಾವಿರದ. ಬಿಲಿ ಅಂತ ಮುಕ್ಕುಲ್ತೀನಿ. ಹಾ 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 ಐದು ಸರ್. 5 ಲಕ್ಷ ಲಜ್ಜರ ಸಾವಿರ ಕೇಳನೆ ಉಂತುಲೆ ಪಾನು ಬಣ್ಣೆ ತಂಬಿಯರ ಒಂಚೂರು ನಮ್ಮ ಪಾತೆರೋಣ ಉಳ್ಳರತ್ತೆ ಅವು. ಉಳ್ಳ ಉಳ್ಳ. ನೆನ್ಪಲ್ಲಿ ಮಪ್ಪುಗ. ಎಂಚಂಬೆ ನಿನ್ನ ಬುದರ್ ಎಂಚಂಬೆ? ಏಳ್ಮೆ ನಿನ್ನ ಅಮ್ಮೆ ಏಳ್ಮೆ. ಓಳುಂಬೆ ನಿನ್ನ ಕುಟುಂಬದ ಇಲ್ಲಿ ಓಳುಂಬೆ ಓಳುಂಬೆ ಪೇರು ಓಳುಂಬೆ. ನಗರನು ನಿನ್ನ ಬಾಡಿಗೆ ನಿನ್ನಲ್ಲ ಕುಡುಂಗೇರ್ಬೇಕು ನಾವು. ನೀ ಕೇಳ್ದೆ ನಮ್ಮ ಅಮ್ಮಲು. నీకు రేషన్ కార్డు ఒల్పంబే అడ్రస్ ఇప్పుడు. నీకు మరణాత్మే ಅಕ್ರಮ ಸಂಬಂಧ ಉಂಟಬೆ. ಪಿ ಎನ್ಕ ಉಸಾರಿ ಇನ್ನು ಸ್ಟೇಟ್ ಬ್ಯಾಂಕ್ ದವಳು ನಟ್ಟಿದ್ದು ಕಲೆಕ್ಷನ್ ಮಾಡ್ಕೊಂಬಿಲ್ಲ ಎಂದಂಬೆ. ನಿನ್ನ ಅಪ್ಪೆಗ್ಲ ನಿನ್ನ ಅಮ್ಮೇಲೆ ಬೆಂಚಿನಂಬೆ ಸಂಬಂಧ. నీకు లెక్కದ జోకులు ఎత్తుమే. ಅಯ್ಯೋ, ತಲೆ ತಿರುಗಲಿ ಮೂರ್ನಾಡೆ ತಲೆ ತಿರುಗನ್ನೇ ಮಾರ. ಒಮ್ಮೆಗೆ ಆಯ್ ಒಳ್ಳೆಯ 5 ಲಕ್ಷ ಒಳ್ಳೆಯ. 5 ಲಕ್ಷದ ಕುಳ್ಳುದೇ. ಹಾ ಮುರುಳೆನಾ? ಬಲ್ತಿದೆ ಮಾರೆ. ಬಲ್ತಿದೆ ಹಾ. ಕೊಡುವ ಎಡ್ಡೆ ಕೊಡುವ ಮಗ. ಓ ಸುಂಡಿ ಸುಬ್ರೆ ಕಾಲ್ ಬರ್ತಾನೆ. ಬೈಚಣ್ಣ. ಐಜ ಲೇ ಓ ಹಣ ಬರಗತ್ನ. ಆಕಳ ಕಾಸು ಬತ್ತಿ ಸಾತಿಗೆ. ಹಾ. ನಮ್ಮ ಒಂಜಿ ಪೊಸತ್ ಒರಿಜಿನಲ್ ಪಿಸ್ತೂಲ್ ದೆತೊನೊಡು. ಪಿತ್ತುಳು ತೆತ್ತೊನಿಲ್ಲ, ಐಕ್ ಒಂದೊಂಜಿ ಲೇಟ್ ಉಂಡಿಯೇ. ಹಾ. ಕೊಂದೋತೆ ದುಡ್ಡುಂಡು ಪಿತ್ತುಳುಗು. ಎಂಚ? ಬುಕ್ಕೈಕ್ ಲೈಸೆನ್ಸ್ ಅವನು. ఏ బాగి ఏ పురుషింగ, ಎಂಡ ಲೈಸೆನ್ಸ್ ಉಂಡು ಮೇ. ಒವು ಲೈಸೆನ್ಸ್? ಎಂಡ ಸ್ಕೂಟರ್ the licence ಉಂಡು. ಸ್ಕೂಟರ್ ಲೈಸೆನ್ಸ್ ಅತ್ತೆ, ಪಿಸ್ತೂಲ್ ಬತ್ತೊಂದು ಐಕ್ ಒಂಜಿ ಬೇತೆನೆ ಲೈಸೆನ್ಸ್ ಬೋಡು. ಟೆನ್ಷನ್ ಆತಾತಂಡ. ಬೊಕ ಅಂಚೆನೆ ಲೈಸೆನ್ಸ್ ಇಜ್ಜ ಪಿಸ್ತೂಲ್ ಪತ್ತೆರೆಜ್ಜಿ. ಇದೆಂಡ ಲೈಸೆನ್ಸ್ ಇಜ್ಜಿ, ಇಂದೇ ಪಿಸ್ತೂಲ್ ಬತ್ತೊಂದು. ಹಾ ಹಾ ಹಾ, ಅಂಚ. ಅಂಚ. ದಾ ಪತ್ತೊಂದು ಬೀರ ಕಣ್ಣನಕ ನಮ್ಮೆ ಓ ಅಡಬೆ ಮಾರಿ ಸಂತಾನ ಫೋನ್ ಮಲ್ಪಿಯ, ಫೋನ್ ಮಲ್ಪಿಯ, ಏರೇನು ಕಾಪು. ಓ ಇನ್ನು ಏನೋ ಅಂತಿನ ಸಾವುನು ಬಂದ್ಬಿಡ ಆಡ ಮಾತೇರು. ಲಿಂಗ. ದೇವರ್ಸಿ. ದೈಜೆ. ಹಾ. ದೈಜೆ. ಎಪ್ಪಜೆ ಎಟ್ಟೆ. ಹಲೋ. ಹಾ, ಉಳ್ಳೆ ಜೂಡಿಲಿ. ಆ ಯಾನ್ ಇತ್ತೆ ಮಲ್ತನೆ ಮಂಜೆ. ಐತೆ ಮಗ್ಲಾಯ್. ಮಂಜೆ ಮಲ್ತನೆ ಎಂದು. ಹಾ, ಏತ್ಗೆ ನೋಡು, ಏತ್ಗೆ ನೋಡು. ಏತ್ಯಾ? ರಡ್ದಿನ ಬುಡ್ದಿಗೆ ನೋಡು. ದೇವರ್ಸಿ ಸೈಪಾಯ್ತೆ. ಸೈಪಾಯಿ. ನಿಂದ ಬಂಡಿ ಬೇ. 25 ಲಕ್ಷ ಕೇಳು. 25 ಲಕ್ಷ ಕೇನು ಬೇ. ಕೇಳು ಅಂಚತ್ತಿ ಕೇನು ಕೇನು. 25 ಲಕ್ಷ ಕೇನೊಂದಿಲ್ಲ ಕೊರು. ಮಗನ ಗುದ್ದದ ದುಡ್ಡು ಕೊಡು. ಆ ಮಗನ ಗುದ್ದದಾಗ ದುಡ್ಡು ಕೊಡು. ಏ ಸಾಲ ಬರ್ತಾವಡಿಯಾ. ಮಗನ ಬುಡೋಣ ದುಡ್ಡು ಕೊರು. ಹಾ, ಮನಿ ಮನಿ ಪೂಜೆ. ನಿನ್ನ ಅಮ್ಮೆ ಬಾಯಿ ಬರ್ಪುಜೆ. ಬರ್ಪುಂಡು. ಮಣಿ ಪೂಜೆ. ನಿನ್ನ ಅಮ್ಮೆರೆ ಬಾಯಿ ಬರ್ತೀಯಾ? ಪಾಪ ಯಾರು? ಪಾಪ ಪಾಪನ 25 ಕೊರ್ಲೇವಾ? ಅವ. ಅಪ್ಪು, 25 ಕೊರ್ಲೇವೆ. ಹಾ. ಅಂಡ. ಪಂಡೆ. ಪಂಡತ್ತ ದುಡ್ಡು ಬರೋಡೆತ್ತ. ದಾನ ಬಂದೆ. ದುಡ್ಡು ಬಲ್ಲೆನಾ ಮಗೆ ಬಲ್ಲೆನಾ? ದಾನ ಬಂದೆ. ದಾನ ಬಂಡೆ ಕಾಟ್ ಬಂತೆ. ಆಯ್ನ ಪೀರೆ ಕಾಲ್ ಬರು. ಹಾ. ನಿಕ್ಲೊಂಜಿ ಬೇಲೆ ಅನ್ಪುಲೆ. ಹಾ. ನಂಗೆ ನೆಕ್ಸ್ಟ್ the ಕಾರ್ಯಾಚರಣೆಗೆ ದಾದ ಮಾತ ಐಟಮ್ ಬೋಡು ಬಲ್ಲೆ ಅನ್ ಸೆಂಟ್ರಲ್ ಮಾರ್ಕೆಟ್ ಪೋದು ಬರ್ಪೆ. ದನಿ. ಹಾ. ಎಂಚಿನ ದಿಲ್ಲ ಮಲ್ಲೇಜಿ ನಂಗೆ ಗೊತ್ತೆ, ಸೈಲೆಂಟ್ ಬೋದು, ಸೈಲೆಂಟ್ ಬೋದು. ಕರೆಕ್ಟ್. ಸೈಲೆಂಟ್ ಹತ್ತು ಮಾರ್ಯಾರೆ, ಸೈಲೆಂಟ್ ಸೈಲೆಂಟ್ ಕೊಡು. ಅಂಜಾಂಡ. ಅವು ನಕ್ಕನಕ ಸೈಪ್ನ ನಕ್ಕಿ ಬೆಟ್ಟಿಗೆ ಸೈಪುನೊಂದು ಒಂಜಿ. ಒರ್ಚಿ ಒರ್ಚಿ. ಬೋದು. ಒರ್ಚಿ. ದಾಯ ಒಚ್ಚಿ. ಒರ್ಚಿ ಮಾರ. ಆಯೆ ಬೊಚ್ಚಿನ ಬೋದತ್ತ. ಪೂರ ನಿಮ್ ದೇವರಿಗೆ ಹಂಗ ಸರ ಬಡ್ದು ನಕ್ಕೆರೆದಲ್ಲ ಇಜ್ಜಂದೆ ಎನ್ನ ಬಿರಿ ನಕ್ಕೊಂದುಳ್ಳಿ. ಆಯವರಿ ನಕ್ಕೆರೆ ಇಜ್ಜಂದೆ ಅದು ಮುದು ಸಾಬೂನು ನಕ್ಕೊಂದುಳ್ಳಿ. ಈ ನಮ್ಮನೆ ನಕ್ಕಂಡ ಉರಿವ. ಅವು ಎಂಚಿನಕ್ಕೆ ಗೊತ್ತುಂದೇ. ಹೇಗೆ? ಪೊಲೀಸ್ ಬರ್ಬೇಡಿ. ಸರಿ ಗೊಮ್ಮೆ, ಸರಿ ನಾನಲ್ಲ, ಸರಿ ನನ್ನ. ಓದೆ. ಪೊಲೀಸ್. ಇತ್ತೆ ಬಪ್ಪು ಜೈಲು ಪೇಪರ್ ಬತ್ತೇಲ್ನ ಬತ್ತೇಲ್ನ ನಮ್ಮನ್ನ ಪತ್ತನ ಕೊನೋದು, ನಮ್ಮನ್ನ ಉಲಾಯಿ ಮಾಡ್ತೀರಲ್ಪ. ಹಾ, ಐಕಿ ಅಕ್ಕಲು ಬಂದಾಗ ನಮ್ಮ ಐನು ಅವು ಕೆಕ್ಕಲ್ದು ಪುನಿಜ. ಐನ ನಕ್ಕನ ಸೈಪ ನಮ್ಮ ತಿಕ್ಕುಜ, ನಮ್ಮ ಪುನಃ ಮಾಡ್ತಾ ತಿಕ್ಕುನ ತಕ್ಲೆಗೆ ಐಕಿ. ಹಾ ಹಾ. ಹಾ. ಅಂಚಾತ. ಐಕು ಎಂಚ ಜೀವನ ಗೊತ್ತುಂದೆ. ಎಂಚಡಿ ಪುಣ್ಯ? ತಗದು ತೆಪ್ಪುದು. ತಗದು ಪುಣ ಚಂಡಿ ಅಪ್ಪುಜೆ ಬರ್ಸೋಗು. ಬಾ ಮಾದಿಗೆ ಬಾದ್ನ ತಗದತ್ತು ಓ. ಬೊಕ? ಉಕ್ಕುಂಡತೆ ಉಕ್ಕು. ಕುಕ್ಕತ್ತಿ ಗೊಂಕು ಉರ್ಕು. ಉಕ್ಕು. ಉರ್ಕು. ಉಕ್ಕುದ ತಗದು ತೆತ್ತದ ಇನ್ನು ತಲ್ಲುನು. ಹಾ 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 ಹಾ. ಉಕ್ಕುದ ತಗದು. ಎನ್ನ ತಗಡ ದೆಪ್ಪೊಡ್ಚಣ್ಣ. ಹೇಗೆ? ಎನ್ನ ಪೋಡಿಗೆ ಕಟ್ಟಿದ್ರೆ ತಗಡ, ಎನ್ನ ಪುಪ್ಪ ಮೋಕೆಡ್ ಕಟ್ಟಿದ್ದೀನಿ. ಒಂಚೂರು ಪೋಡಿಗೆ ಜಾಸ್ತಿ ತನಿಕುಲೆ. ಹಾ ಹಾ, ಹಂಗ. ಏನದ ಉರ್ಕೆ ಇಜ್ಜಿ ಎಲ್ಲ ವೈನ್ ಜಾರ ಬರು. ನೀನು ಜಾರೆ ದಾಯಕ ಉಂಡುಂದಾವದೆ. ಏ ಬೇಕು ಬೇಕು ನೋಡಿ ಹಣೆ. ಬೇತೆ. ಎತ್ತಿನ ಬೇಗ ಬಂದ್ ಮಾರೆ. ಮಗಮ್ಮೆ. ಇನ್ನೊಂದು ಈತ್ ಬತ್ತವಲ್ಲ. ಹಾ. ಬನ್ನಾಗ. ಹೆಂಗೆ ನನ್ನ ಮಾತ? ಹಾ? ನೀನೆ ಕರ್ಪುಕ ಮೂರು ಕಟ್ಟು. ತಿರ್ಗಲಿ. ಹಾ, ಕರ್ಪೂರ ಮೂರು, ಕರ್ಪೂರ ಮೂರು ಕಟ್ಟು. ಹಾ. ನಿನ್ನ ಇಲ್ಲದ ಗಣ ಮಗಿ ಯಾನು ಸಾಮಾನು ಕನೋಡೆ. ನಿನ್ನ ಅಮ್ಮೆ ನಂಬೆ ಬೇವರ್ಸಿ ಪಳ್ಳಿ ನಮ್ಮೆರ್ಗ ಮುಜಿ ಕಾಸಾಯ. ಹೆಚ್ಚಿನ ಬೋದು ನಂಗೆ, ಹೆಚ್ಚಿನ ಬೋದು. ವೆಪನ್ಸ್ ವೆಪನ್ಸ್. ನಂಗೆ. ನಂಗೆ ಉನಿತಿ ನಿನ್ನ ಇಲ್ಲದ ನಿನ್ನ ಅಮ್ಮ ನಿನ್ನ ಸಂತಾನ ಡೇರೆ ಗಣವಮ್ಮ ಯಾನೆ ಡೇರೆ ತುಬೆ ಮುಜಿ ಕಾಸಾಯ. ನಂಕ್ ನಂಕ್. ನಂಕಿ. ನಂಗೆ ಕ್ಲೋರೋಫಾರ್ಮ್. ಏ? ಕ್ಲೋರೋಫಾರ್ಮ್. ಗದ್ದಲೆ ಪುನಃ. ಆಹಾ. ಗಟ್ಟದೆ ಬರುತ್ತೆ. ಆ ಕೋರಿದ ವಾರನು, ಕೋರಿದ ವಾರನು. ಕೋರಿದ ಬರುತ್ತೆ. ಹಾ. ಕ್ಲೋರೋಫಾರ್ಮ್. ಅವ. ಮತಿ ತಪ್ಪವನ, ಮತಿ ತಪ್ಪವನ. ಎಂಚಿನಕ್ಕೆ ಮತಿ ತಪ್ಪವನು ಪಾರೆ. ನಮ್ಮೆಟ್ ಒಂಜಿ ಕಾಲ ಮತಿ ಉಂಡ ಮಲ್ಪುನಾಗಲ ಮತಿ ಇಜ್ಜಿ, ತೂದು ನಿರ್ದು ಬರೆ ಪುನಾಗಲ ಮತಿ ಇಜ್ಜಿ ಬೋಡ ಅನ್ನು ಮಾತ. ಅತ್ತ ಅಂಚಲ ಮತಿಗೆ ಎತ್ತಾವ್ದಂದ ದಾನೆ ಅನ್ಪಿದೆ. ಅಂಚಲ ಮತಿ ಕೆತ್ತಾವಡ ನಾಂಡ. ಆಯ್ ಮೂಲೂರ್ದ ಮಂಜುನ ಬಾಕ್ಸ್ ಮೋಸನಿ ತಾಲ ಜಾಯ್ ಬೈಕಂ ಪಂಡೆ ಬಣ್ಣಗ ಮೂಲು ಕೂರೊಂದು ಜನಕ್ಕಲ ಮಾತಿದಪ್ಪು. ಓ, ಆ ನಮ್ನೆ ಅದು. ಯಾ ರಾಮ ದೇವ್ರೆ, ಮೀಯರ ಸನ್ಯಾಯ ಅಮ್ಮ ಸಮಾಸೆಗೆ ಮೀ ಪುಣ್ ಬೇವರ್ಸೆ ಅಕಲೆಗಿ ಪೋರನ್ಪು ಏರಿ ನಿನ್ನ ಅಮ್ಮನ ಕಾಪುವ. ಫೋನ್ ಮಾಡು, ಫೋನ್ ಮಾಡು, ಫೋನ್ ಮಾಡು. ಮಂಡೆಡ್ ದಾಲಜ್ಜ, ನಿನ್ನ ಮಂಡೆಡ್ ದಾಲಜ್ಜ ಬೇ. ಎಂಕ ಎಂಕ ಎಲ್ಲ ಅನುಕರಣೆ ಮಲ್ಪ. ಎಂಕ ಮರತ್ತೀನಿ. ಮರತ್ತಿನ ಪಾತಿರು ಬೇವರ್ಸಿ ಎಲ್ಲ ಬೇಡ ನಾನು. ನನಗೆ ಗಣಮಾನ್ಯತೆ. ಗಣ ಹೋಮ ನಿನ್ನ ಸಂತಾನದಕ್ಲಿದ್ದಾರೆ ಗಣಮ ಯಾನೆಡ್ಡೆ ಇರುತ್ತೆ ಬೇ. ಫೋನ್ ಮಾಡು. ಪೋರನ್ಪು. ಕೊಲ್ಲು. ಹಾ? ರಿಂಗಾಪುಂಡ ನಾಲು ರಿಂಗ್ ಎಂಕ್ಲು ಪಡು ಗುಲ್ಗು ಬಡಿಯರ. ಹಲೋ ಹಲೋ, ಹಾ, ಕೊರ್ಪೆ ಕೊರ್ಪೆ, ಪಪ್ಪಡ ಪಪ್ಪಡ ದಂಟೆ ಕೊರ್ಪೆ. ಪಾತೆಲೆ ಪಾತೆಲೆ ಆವ್ ಆವ್ ಹೋಗ ಫೈನ್. ಇಲ್ಲ ಇಲ್ಲ ಕೊನ್ನಿ ಪಾತೆ. ಜಬ್ಬುದಿಪೆ ಬೇವರ್ಸಿ ಇವತ್ತೆರಿಯ ಹಲೋ? ಟೆನ್ಷನ್ ದಾನಿ. ಹಲೋ, ಅದೇ ಎಂತ ಪುದಾರಿ ಪಪ್ಪತ್ತ? ಏನ? ಏನನ್ನ? ಆಯ್ನ. ಹಾ, ಪಪ್ಪತ್ತ ಇಲ್ಲಿನ ಮಗನ ತಿಥಿ ಚಿಂತಾ ಜನಕ್ಕದೊಂದು ಬೇರೆ. ತಿಥಿ ಎತ್ತ ಮಾರೆ ಸ್ಥಿತಿ. ತಿಥಿ ಚಿಂತಾ ಜನಕ್ಕದೊಂದು ಈರತಾಯನು ತುಯ್ಯರೆ ಬಂದಾಗ 20 ರೂಪಾಯಿದ ಸೇಮಂತಿಗೆ, ಮೂಜರೆ ಮನಂಗೆ ಕೋಲ ಲದ್ದು ಕತ್ತು ಊದುವತ್ತಿ ಬೊಕ್ಕ ಬೇತೆಂಚಿನ. ಬೇತೆಂಜ ಬೋಡು. ಬೇತೆ ಒಂಜಿ ಕೋರಿ ಕೋರಿ. ಒಂಜಿ ಕೋರಿ. ಎಂಚಿನ ಬೈರವರ ಬಳಸಿ. ನಾಲ್ಕಟ್ಟು ಕರ್ಪೂರ. ನಿನ್ನ ಅತ್ತಣ್ಣ, ಎಂಚಲ ಬರ್ಪೇರತ್ತ ಬನ್ನಗ ಬತ್ತ ನೈಟ್ ಆ ಒಂದು. ನಿನ್ನ ಅಮ್ಮೆ ಆಗಂತ ಅಮ್ಮೆನೆ ಈ ಪಣಿಯ. ಅವತ್ತು ಅವತ್ತು ಅಂತ ಈರ್ನ ಮಗನ ಮುಲ್ಪ ಎಂಕ್ಲ ಬತ್ತದಿತ್ತ ಬೇರೆ. ಕಮ್ಮಿದ ಕ್ವಾಟರ್. ಆ, ಒಂಜಿ ಹೆಚ್ಚಿನ. ಅಯ್ಯ ಕರ್ನೋಟ್ಟೆದ ಸೈಪನ ಬೇವರ್ಸಿ. ಈರ್ನ ಮಗ ಇಂಗ್ಲೆಗ್ ಬೋದನ ಈಲ ಎಂಕ್ಲೆಗ್ ಇಲ್ವರ ತಗೊಳ್ಳೋದು ಇಲ್ವರತ್ತ ದೇತಿಕೆನ್ನೆ ಇಲ್ವರತ್ತ. ಇರುವ ಲಕ್ಷ ಕೊಡೋಡತ್ತ ಇರುವ ಲಕ್ಷ. ಇಲ್ವರತ್ತ ಕೊಡೋದು ಬೇರೆ ಇಲ್ವರತ್ತ. ದಾನೆ. ಚುಚ್ಚಿಜ್ಜಿ ಹಾ? ಚುಚ್ಚಿಜ್ಜಿ. ಕೇನು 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 ಸಮಾಗೇನು ಕುರ್ಪೆ. ಹೆಚ್ಚಂದು ತೋದುದ. ಕಮ್ಮಿ ಉಂಟು, ಕಮ್ಮಿ ಉಂಟು. 15 ಲಕ್ಷ ಕೊಡೋಯ. 15 ಲಕ್ಷ. ಅಪ್ಪನಿಗೆನೆ. ಯಜಮಾನಿ ಪೂಜೆ ಕುದಲ ಹೆಚ್ಚ ನಂಗೆ. ಕಮ್ಮಿ ಮಲ್ಪಿ ಅಂತ. ಓಡಿ ಈಗ ಗಾಡಿ ಪಾಡುವ ಪೂಜೆ ಕಾಸ. ಮನೆ ಬರ್ಚಿ. 10 ಲಕ್ಷ, 10 ಲಕ್ಷ ಚುಚ್ಚಿಜ್ಜಿ. ಅಂಗಿ 5 ಲಕ್ಷ ಕೊಡೋಯ. 5 ಲಕ್ಷ ಚುಚ್ಚಿಜ್ಜಿ ಇಲ್ಲಿ ಕೀಳ್ಕೇಳಿ. ಅಣ್ಣ, ನಮಸ್ಕಾರ ಅಣ್ಣ. ಅಪ್ಪಜ ಆಂಡ್ ಬಿಡ್ಲಿ ಬೇಜಾರು ಬೇರೆ 4 ಲಕ್ಷ ಒಂಜಿ ಮನಸ್ಸು ಮಾಡ್ಬಿಡಿ ಬೇರೆ ಮಾಗಿ ಲಟ್ಟೊಳ್ಳೆ. ಹಾ ಅಪ್ಪಜ, ಒಂಜಿ ಮೂಜಿ ಮೂಜಿ ಲಕ್ಷ ಶೇ ಇಂಜಿ ಸಾವಿರ ಇಜಾನ ಒಂಜಿ 2 ಲಕ್ಷ. ಅಯ್ಯೋ ಸರ್, ಅಯ್ಯೋ ಸರ್, ಆನ್ ದಿನ ಆನ್ ಎಂಕ್ ಬಂಗುಡುಲ್ಲ ಬೇರೆ ಅವಳ ಅಪ್ಪಜ ಎಂಚಿ ಸಾವು ಮಾರೆ ನಿನ್ನ ಅಮ್ಮೆ ಅಣ್ಣ ಬುಡ್ಲೆ ಅಕ್ಕರಿಗೆ ನೀರು ನೀರು ಕಮ್ಮಿ ಮಾಡ್ಬಿಡ್ತಿ ನೀರು ಕಮ್ಮಿ ಮಾಡ್ತಾರೆ ಎಂಕ್ಲೆ ಲಾಸ್ ಆಪುಂಡು. ಒಂಜಿ ಅಣ್ಣ 2.5 ಸಾವಿರ ಒಂಜಿ ಕಡ ಪುಡ್ಲೆನ್ 2.5 ಸಾವಿರ ಹೌದಾ ಜನಂಜಿ ಹೋಟೆಲ್ದ ಬಿರಿಯಾನಿದ ಬಿಲ್ ಬಾಕಿ ಇಲ್ಲ ನೈನೊಂಜಿ ಸಣ್ಣ ಎಂಕ್ಲು ಇದು ಬೇಲೆ ಮಾಡ್ತಾನೆ ಆತು ಮಾಡ್ತು ಚಿನ್ನಂಚ. ಓ ಹಲೋ ಹಲೋ ಹಲೋ. ದಾನೆಂದ ದಾನೆಂದ. ಕಟ್ಟು ಮಲ್ತೆ ಮಾರೆ ಸಾವು ಎಂಚಿ ಸಾವು ಅಮ್ಮೆ ನಿನ್ನ ಅಡೆ ಬರಿ ಗಿಟ್ರೆ ನಿನ್ನ ಸಂಜೆ ರಾಪಯ್ಯ ಸಾವು ಐದು ಕೊಡ್ತೀಯ. ಎಂಚಿ ಸಾವುದಮ್ಮೆ ಬರದಿಲ್ಲ ಬೋಡ ಇಂಚಿತಿಗ ಅಲ್ಲೇ ಬೋಡ ನಿಕ್ಕೆ ಬೋಡ ಇಡಿ ಕುದಿಪೆ ಅಡೆ ಬರಗಟ್ಟ ಪಪ್ಪ ಹೆಂಗ್ ಕಾಪಯ್ಯಪ್ಪ ಎಂಜಿನ ಅಮ್ಮೆ ಎಂಚಿ ಸಾವುದಮ್ಮೆ ತಾನು ಬರಗಟ್ಟ 2.5 ಸಾವಿರ ಅಮ್ಮ ಎಂಜಿನೆ. ಅಣ್ಣ, ಅಂಜಿ ರಡ್ಡು ಪಾತೆರ ಪಾತೆರ ಬುಡ್ಲೆಣ್ಣ. 2.5 ಸಾವಿರ ಕೊರಂದನ ರಡ್ಡು ಪಾತೆರ ಪಾತೆರ ಎಂಕ್ಲೆ ಲಾಸ್ ಆಪುಂಡು ಪನಿಯ ಪನ್ನ ನಿನ್ನ. ಅಣ್ಣ, ಕಡಲೆ ತಂಬತ್ತಿ ಬುಕ್ಕ ಪೂರ ನಿಕ್ಲೇ ಪಾತೆರಂದುಲ್ಲ ರತ್ತಂದೆ ಇಂಕು ಒಂಜೇ ಒಂಜಿ ಡೈಲಾಗ್ ಮುಂದನೆಟ್ಟು. ಯಾವ ನಿಕ್ಕು ಡೈಲಾಗ್ ಕೊರ್ನ ಮೂಜಿ ಗಂಟೆ ಹೋಗುಣು ಬೇ. ಅಂತ ಸತ್ಯ ಪನ್ಪೆಣ್ಣ, ಎಂಕೇರ್ಲಿಜ್ಜಣ್ಣ ಯಾನ ಊರುಡು ಊರ್ದಗ್ಲಿಗ್ಲ ಇಲ್ಲದಗ್ಲಿಗ್ಲ ಏರಿಗ್ಲ ಬುಡ್ಚಂದನೆ ಅಣ್ಣ. ಹೌದಾನೆ. ಯಾನ ಸಾಲಡು ಮುರ್ಕುದು ಆಕೆರಿಗೆ ಜೀವನಡು ಜಿಗುಪ್ಸೆ ಬತ್ತದು ಕಡಲಿಗೆ ಬೋದುಲಾಗಿದ್ದು ಸೈಕಾಂದು ಬತ್ತಿನಣ್ಣ. ಮುಗುಳು ಮಾರಿ ಬತ್ತನಾಗ್ಲೇ ನಾನು ಹೋಯ್ತಂದು ಬತ್ತಿನಣ್ಣ. ಅಣ್ಣ ಒಂದು ತುಯ್ಯು ಬುಕ್ಕ ದಿಕ್ಕ ಬನ್ ಹೇ ಬನ್. ಅಣ್ಣ. ನಿಂದ ಅಪ್ಪಗ ಕಾಸಿದ್ಯ? ಎಂಕ್ ಕಾಸು ಪುಡಿ, ಎಂಕ್ ಅಪ್ಪೆ ಅಮ್ಮೆ ದುಂಬು ಪಿರವು ಏರ್ಲ ಇಜ್ಜಣ್ಣ. ಆ ತುದ್ದದ ಚೀಟಿತ್ತದ ಬಲೆ ನಾವು ಅವು ಮತ್ತೆ ಕಾಸು ನಿಕ್ಕು ತಿಕ್ಕೇಳತ್ತ? ಎಂಕ್ ತಿಕ್ಕೆರತ್ತಣ್ಣ. ಇದು ನಿಕ್ಕ ಬರಿಯರ ಕಾಸತ್ತವ 50,000 ಎಲ್ಪ ಅಬಕ. ಯಾನೇ ಅಕ್ಲೆಗ್ ಕೊರಿಯರ್ ಕಾಸಣ್ಣ. ಬೊಕ್ಕ ಅಮ್ಮೇಲ ನಂಬರ್ ಕೊರಿಯ ಮಾರ. ಎನ್ನ ಅಮ್ಮೆರ್ನ ನಂಬರ್ ಅತ್ತವು, ಪೊಲೀಸ್ ಸ್ಟೇಷನ್ the. ಚರ್ಮುರಿ ತೆಲಿಕೆದ ಚರ್ಮುರಿ, ಚರ್ಮುರಿ ತೆಲಿಕೆದ ಚರ್ಮುರಿ, ಚರ್ಮುರಿ ತೆಲಿಕೆದ ಚರ್ಮುರಿ, ಚರ್ಮುರಿ ತೆಲಿಕೆದ ಚರ್ಮುರಿ. This program is brought you by Udbhav developers. Powered by ಲಲಿತಾನಲ್ಲಿ ಡೈಮಂಡೇ hero, charges ಎಲ್ಲ ಝೀರೋ. ಲಲಿತಾ ಮಂಗಳೂರಿನಲ್ಲಿ ಮಾತ್ರ. ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಸಂತೋಷ್ ಕುಚಲಕ್ಕಿ ಹಾಗೂ ಅವಲಕ್ಕಿ.